हाय यान मल्लिका यान निगलेकिन बीट्रूट कटलेट मल्पने चंद तूजावे बीट्रूट कटलेट मल्पर ಏನೇನ ಸಾಮಾನ್ ಬೋಡು ಪಂದೆ ಅನಿತೆ ಪನ್ಪ ನಿಗಲೆಗ ಏನೇನ ಗೆತೊಂದೆಂದು ಇತ್ತೆ 1 ಕಪ್ ಬೀಟ್ರೂಟ್ ಒಂದು ಪಜ್ಜಿ ಬೀಟ್ರೂಟ್ ಗ್ರೇಟ್ ಮಲ್ತೆ ಗೆತೊಂದೆನ ಐತ ಒಟ್ಟುಕು ಬಟಾಟೆ ರಡ್ಡ್ ಮೀಡಿಯಂ ಸೈಜ್ ದ ಬೇಯ್ಪಾದ್ ಸ್ಮ್ಯಾಶ್ ಮಲ್ತೆ ಗೆತೊಂದೆ ಒಂದೆನ್ನ ಐಡ್ ಬೊಕ್ಕ ಮುಂಚಿದ ಪುಡಿ ಖಾರ ಬುಡಿತ್ನಾಗ ಜಾಸ್ತಿ ಗೆತ್ತೊನ್ಲೆ ಎಂತ ಜಾಸ್ತಿ ಖಾರ ಮಲ್ಪುಜ ಈಗ ಈತಿಯವು ಒಂಜಾರಿ ಚಮಚದತ್ತೆ ಬೊಕ್ಕ ಧನಿಯಾ ಪೌಡರ್ ಒಂಜಿ 3/4 ಚಮಚದ ಧನಿಯಾ ಪೌಡರ್ ಬೊಕ್ಕ ಒಂಜಿ ಅರ್ಧ ಚಮಚದಾತ್ ಜೀರಾ ಪೌಡರ್ ಐಡ್ ಬೊಕ್ಕ ಇತ್ತೇನು ಆಮ್ಚೂರ್ ಪೌಡರ್ ಪಾಡು ಒಂದು ಬೋಡಿ ಇತ್ತಂಡ ಪಾಡುನ್ಲೆ ಇಜ್ಜಿನ ಲಿಂಬೆ ರಸಲ ಹಾಪುಂಡು ಒಂದು ಪುಳಿ ಒಂಥರ ಟೇಸ್ಟ್ ಲಾಯ್ಕ್ ಬರ್ಪುಣದು ಯಾನ್ ಪಾಡ್ನು ನಿಕಲೆಗ್ ಬುಡ್ಚಂಡ ಪಾಡ್ಬಿಡಿಂದ ಇಚ್ಚಿ ಒಂದು ಬ್ರೆಡ್ ಕ್ರಮ್ಸ್ ಬೊಕ್ಕ ಗರಂ ಮಸಾಲೆ ಪಾಡುವನಿದ್ದೆ ಒಂದು ಅರ್ಧ ಚಮಚದ ಅಡ್ ಬೊಕ್ಕ ಇತ್ತೆ ಕಾರ್ನ್ ಫ್ಲವರ್ ಪಾಡ್ವೆ ಒಂದು ಬೊಕ್ಕ ಬ್ರೆಡ್ ಕ್ರಮ್ಸ್ ಪಣ್ಣ ಬೈಂಡಿಂಗ್ ಲಾಯ್ಕ್ ಬರ್ಪುಂಡು ಆಯ್ತಾ ಅದಕ್ಕೋಸ್ಕರ ಪಾಡ್ನು ಒಂದು ರಡ್ಡು ಇತ್ತೆ ರುಚಿಗೆ ಬೋಡ ಏನಾತ್ ಉಪ್ಪು ಪಾಡೊಂದುಲ್ಲೆ ಒಂದೇನು ಪೂರನ್ನ ಐತೆ ಎಡ್ಡೆಡ್ ಮಿಕ್ಸ್ ಮಲ್ಪುಗ ಮಿಕ್ಸ್ ಮಲ್ತೊಂದುಲ್ಲೆ ಲಾಯ್ಕಡ್ ಮತ್ತೆ ಎಷ್ಟು ಕಲರ್ ಬರೊಂದುಂಡುದುಲೆ ಮಾತಿರ್ಲ ಎನ್ನ ವಿಡಿಯೋಸ್ ತೂಲೆ ಬೊಕ್ಕ ಕಮೆಂಟ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಿನಗಳು ಸಬ್ಸ್ಕ್ರೈಬ್ ಮಲ್ಪಲೆ ಎಂಕ್ ಎಡ್ಡೆ ಸಪೋರ್ಟ್ ಕೊರ್ಲೆ ನಿಕಲ್ ಪೂರ ಒಂದು ಆಣೆನ್ ಮಿಕ್ಸ್ ಮಲ್ತದಿಯೆ ಒಂದೆಲ್ಲ ಮಸ್ತ್ ಪೊರ್ತು ದಿ ಒಡೊಂದಿಚ್ಚಿ ಅದಾಗನೆ ಮಲ್ಪರೆ ಹಾಪುಂಡು ಕ್ವಿಕ್ ರೆಸಿಪಿ ಒಂದು ಇತ್ತೇನು ಒಂದೈತೆ ಪೂರ ಒಂಜಿ ಉರುಂಡೆ ಮಲ್ತೊಂದುಲ್ಲೆ ಉಂಡೆ ಮಲ್ತು ಇತ್ತೇನು ಕಟ್ಲೆಟ್ ಮಲ್ತುಜಾವೆ ಅವು ಕಟ್ಲೆಟ್ ದ ಮೋಲ್ಡ್ ಇತ್ತಂಡ ಐಟ್ಲ ಮಲ್ಪೊಡಿ ಯಾನ್ ಇಂಚ ಕೈಟೆ ಮಲ್ಪೆಗ್ ಇಂಚ ಗೋಲ್ ಶೇಪ್ ಕೊರೊಂದುಲ್ಲೆನ್ ಏಕ್ದಮ್ ಸಾಫ್ಟ್ ಅದ್ ಲಾಯ್ಕ್ ಉಂಡು ಇತ್ತೆ ಒಂದೇ ನೆನಿತೆ ರವಟ್ಟು ಮುರ್ಕದ್ ದೀಪೆ ಪೂರನ್ ಇಂತದ ಒರಿದಿನ ಎಲ್ಲ ಕಟ್ಲೆಟ್ ಅನ್ನು ಮಲ್ತು ದೀಪ ಐತೆ ಪ್ಲೇಟೆಡ್ ಒಂಜೆ ಮಲ್ಪೇನು ಮತ್ತೆ ಪೂರ ಮಲ್ತದಿಗೆ ತಂದೆ ಸಾರಿ ಇತ್ತೇನೊಂಜಿ ತವದಿದೆ ಐಕೊಂಚೂರು ಎಣ್ಣೆ ಪಡ್ವೆ ಎಣ್ಣೆ ಸರಿ ಬೆಚ್ಚ ಆವಡು ಎಣ್ಣೆ ಬೆಚ್ಚ ಎಣ್ಣೆ ಕೂಡ್ಲೆ ಒಂಜೊಂಜೆನೆ ನೆಕ್ಕು ದೀವುಡು ದೀಪೇನು ಒಂಜೊಂಜೆ ಒಂದು ಇತ್ತೆ ಗ್ಯಾಸ್ ಅಂತ ಸ್ಲೋ ದಿಕ್ಕ ದಾಯಬಂಡ ಕರಂಚರ ಬಲ್ಲಿ ಇಜಿನ ರವ ಪಾಡ್ನೆ ಫಾಸ್ಟ್ ಗ್ಯಾಸ್ ಇಡವು ಪಕ್ಕ ಒಂಜೆ ಸೈಡ್ ಇತ್ತಂಡ ಕರೆಂಟ್ ಉಂಡವು ಅದಕ್ಕೋಸ್ಕರ ಪಾಡ್ಚಿ ಸೈಡ್ ಇಡ್ ಮಸ್ತ್ ಎಣ್ಣೆ ಉಂಡೆನ ತವ ಒಂಜಿ ಸೈಡ್ ಹಿಡ್ ಗುಂಡಿ ಇತ್ತಿನ ಟಸರದ ಅಂಚದು ಎಣ್ಣೆ ಒಂಜಿ ಸೈಡ್ ಉಂಡು ಇತ್ತೆ ಮೂತ್ ಪಾಡ್ವೇನು ದೇನ ಪೂರನ್ನ ಲಾಯ್ಕ್ ಅದೊಂದು ಕಾಯ್ದನು ಒಂಜಿ ಸೈಡ್ ಲಾಯ್ಕ್ ಕಾಯ್ದನು ತೋಜುಂಡತೆ ಲಾಯ್ಕ್ ಕಾಯ್ದುಂಡು ಮಿಡಲ್ ಡೇನ್ ಪಾಡ್ದು ಸ್ವಲ್ಪ ಅಂತ ಏರ್ಕೆ ಉಂಡು ಅದಕ್ಕೋಸ್ಕರ ಶೋಕ್ ಅದ್ ರಡ್ಡ್ ಸೈಡ್ ಲೈತೆ ಫ್ರೈ ಆಂಡ್ ಲಾಯ್ಕ್ ಅದಿ ತನ್ ಗಿಪ್ಪೆ ಒಂಜೊಂಜೆ ಟಿಶ್ಯೂ ಪೇಪರ್ ಪಾಡ್ದಿನ ಮಿತ್ತನ್ ಪ್ಲೇಟ್ ಗಿಪ್ಪೆ ತೂವರೆಗ್ ಲೈತ್ ಲಾಯ್ಕ್ ಉಂಡು ತುಲೆ ಮಸ್ತ್ ಲಾಯ್ಕ್ ಅದು ಕೆಂಪು ಉಂಡು ಮಿತ್ತಡೇತ್ ಲೈಕ್ ಕ್ರಿಸ್ಪಿ ಆತುಂಡು ಆತೆ ಸಾಫ್ಟ್ ಲಂಡು ಅದು ಲೈಕ್ ಟೇಸ್ಟ್ ಲಾಯ್ಕ್ ಬರ್ಪುಂಡು ನಾನಿಂದು ಟೊಮೆಟೊ ಸಾಸ್ ದೊಟ್ಟು ಸರ್ವ್ ಮಲ್ದೆ ಒಂದಿನ ಓಕೆ ಬಾಯ್.